ಟೀಮ್ ಕಲ್ಲೆಗ ಟೈಗರ್ಸ್ ರಿಜಿಸ್ಟರ್ಡ್ ಪುತ್ತೂರು ನೆತ್ತ ಎನ್ಮುನೆ ವರ್ಷದ ಅದ್ದೂರಿ ಪಿಲಿಯೇಶ ಉಂದುವೇ ಬರ್ಪುನ ಸೆಪ್ಟೆಂಬರ್ 26 ತಾರೀಕಿಗೆ ಊದು ಕಾರ್ಯಕ್ರಮ, 27 ತಾರೀಕಿಗೆ ಪಿಲಿ ಜತ್ತೊಂದುಂಡು. ಅಂಚನೆ ಪುತ್ತೂರ್ದ ಕೆಲವು ಕಡೆಕ್ಕುಲೆಡ್ ಒಂಜಿ ಪ್ರದರ್ಶನ ಕೊರ್ಪುಂಡು. ಅಂಚ ಮಾತೆರ್ಲ ಪುತ್ತೂರ್ದಗುಲು ಮಾತೆರ್ಲ ನಮ್ಮ ಅಕ್ಷಯ್ ಇಪ್ಪುನಗ ಆಯಮಂತೊಂದಿತ್ತಿನ ಪಿಲಿ ಅಂಚ ಪೋಯಿ ವರ್ಷಲ ಆಯನ ಪುದರ್ಡೆ ಒಂಜಿ ಅದ್ದೂರಿ ಪಿಲಿಯ ಸಮಂತದ ಈ ಸತಿಲ ಅಂಚನೆ ಬಾರಿ ಗೌಜಿಡುಂಡು. ಮಾತೆರ್ಲ ಒಂಜಿ ಬತ್ತದು ಸಹಕಾರ ಕೊರಡು, ಮಾತೆರ್ಲ ಬಲೆ. ಲಾಸ್ಟ್ ಇಯರ್ 7ನೇ ವರ್ಷ, ಇಂದು 8ನೇ ವರ್ಷ ಎಂಕ್ಲ. 7ನೇ ವರ್ಷದ ಊದು ಆವಡು ಪಿಲಿ ಆವಡು ಮಾತ ಪುತ್ತೂರ್ದಕ್ಲು ಮಸ್ತ್ ಸಪೋರ್ಟ್ ಮಲ್ತಾರೆ ಎಂಕ್ಲೆಗ್. ಮಸ್ತ್ ಗರ್ದಡ್ ಊದು ನಡ್ತದುಂಡು. ಅವೇ ರೀತಿ ಈ ಸತಿಲ ಮಾತ ಗೆಸ್ಟ್ ನಕಲು ಅಕಲು ಮುಕುಲು ಮಾತ ಸೇರ್ದು, ಮಾತ ಕನ್ನಡ ಫಿಲ್ಮ್ ಇಂಡಸ್ಟ್ರಿ ಹಿಡ್ದು ಅಂಚ ಮಾತ ಸೇರ್ದು ಈ ಸತಿ ಅವೇ ರೀತಿ ಇಡಲ ಊದು ನಡಪೆರುಂಡು. ಉಂದುವೇ 26 ನೈಟ್, ಸೆಪ್ಟೆಂಬರ್ 26 ಕತ್ತಲೆ 7 ಗಂಟೆದ ಪೊರ್ತುಡು ಊದು ನಮ್ಮ ಕಲ್ಲೆಗ ನೆಹರು ನಗರ ಜಂಕ್ಷನ್ ನಡಪೆರುಂಡು. ಅವೇ ರೀತಿ ಮನದಾನಿ 27 ದಾನಿ ಕೆಲವು ಕಡೆಟ್ ಪುತ್ತೂರ್ದ ಕೆಲವು ಕಡೆಟ್ ನಮ್ಮ ಪಿಲಿಯೇಸ ಪ್ರದರ್ಶನ ಎಲ್ಲ ನಡಪೆರುಂಡು. ಮಾತ ಪುತ್ತೂರ್ದ ಜನಕ್ಲು, ಮಾತ ಎಂಕ್ಲ ಸ್ಪಾನ್ಸರ್ಸ್ ನಕ್ಲು ಮಾತೆರ್ಲ ಎಂಕ್ಲೆಗ್ ಸಪೋರ್ಟ್ ಮಲ್ತದ್ದು ಈ ವರ್ಷ ಅಲ್ಲ 8ನೇ ವರ್ಷದ ಇನ್ನು ಒಂಜಿ ಸಕ್ಸಸ್ ಮಲ್ತು ಕೊರಡುಂದು ಕೇನೊಂದುಲ್ಲೆ. ಪುತ್ತೂರು ಮಾತ್ರ ಆ ದಿವಸ ಒಂದು ದಿವಸದಲ್ಲಿ ನಾವು ಯಾವಾಗಲೂ ಸಹ ಮಾಡ್ತಿದ್ದದು. ಅದೇ ರೀತಿ ಒಂದು ಒಂದೇ ದಿನದ ಕಾರ್ಯಕ್ರಮ. ಆ ದಿವಸ ಒಂದು ಐದು ಒಂದು 7ರಿಂದ 8 ಕಡೆಗಳಲ್ಲಿ ಪ್ರದರ್ಶನ ಕೊಡ್ತೇವೆ. ಟೀಮ್ ಕಲ್ಲೆಗ ಟೈಗರ್ಸ್ ರಿಜಿಸ್ಟರ್ಡ್ ಅಕ್ಷಯನ ಮುಂದಾಳತ್ವದ ಶುರುವಾಯಿನ ಚಿತ್ನ ಒಂಜಿ ಟೀಮ್ ಇತ್ತ. ಅಕ್ಷಯನ ಆಶೀರ್ವಾದದೊಂದಿಗೆ ಆಯನ ಸ್ನೇಹಿತರಾಯನ ಎಂಕ್ಲು ಮಾತ ಸೇರ್ದು 8ನೇ ವರ್ಷದ ಅದ್ದೂರಿ ಪಿಲಿಯೇಸನ ಮಲ್ತೊಂದುಲ್ಲ. ಪ್ರತಿ ವರ್ಷಲ ಬಾರಿ ಅದ್ದೂರಿಡು ಗೌಜಿಡು ಪಿಲಿಯೇಸನ್ ನಮ್ಮ ಮಲ್ಪ. ಇಂದೆಕ್ ಪ್ರತಿ ವರ್ಷಲ ಮಾಲಿಂಗೇಶ್ವರನ ಆಶೀರ್ವಾದ ಎತ್ತೊಂಡ್ರೆ ಬರ್ಪ. ಈ ವರ್ಷಲ ಮಾಲಿಂಗೇಶ್ವರನ ಆಶೀರ್ವಾದ ಎತ್ತೊಂಡ್ರೆ ಇನಿ ಬೈದ. ಪುತ್ತೂರ್ದ ಜನಕುಲ್ಲ ಆಶೀರ್ವಾದ ಪ್ರತಿ ವರ್ಷಲ ಮನ್ಪೇರು. ಈ ವರ್ಷಲ ಅಂಚನೆ ಪುತ್ತೂರ್ದ ಜನಕುಲ್ಲ ಆಶೀರ್ವಾದ ಮಲ್ಪೇರು ನಮ್ಮ ಎನ್ನಿದ ಮಲ್ಪೇರು. ಬೊಕ್ಕ ಈ ಸತಿದ ಪಿಲಿ ಏಸಡು ಊದು ಪೂಜೆ ದಾನಿ ಕತ್ತಲೆ 26 ತಾರೀಕಿನ ಕತ್ತಲೆ ದಾನಿ ಸಾರ್ವಜನಿಕರಿಗೆ ಅನ್ನ ಸಂತರ್ಪಣೆ ಎಲ್ಲ ಉಂಡು. ಬತ್ತನಂಚಿನ ಮಾತ ಸಾರ್ವಜನಿಕರಿಗೆಲ್ಲ ಅನ್ನ ಸಂತರ್ಪಣೆ ಎಲ್ಲ ಉಂಡು. ಪ್ರತಿ ವರ್ಷದ ಲೆಕ್ಕನೆ ಈ ವರ್ಷಲ ಬಾರಿ ಅದ್ದೂರಿ ಆದ್ ಬಾರಿ ಗೌಜಿ ಆದ್ ಟೀಮ್ ಕಲ್ಲೇಗ ಟೈಗರ್ಸ್ ದ ಪಿಲಿ ಜತ್ತೊಂದುಂಡು. That's my gadget. Let's go have some fun then. Introducing the hot and techy Brezza SCNG. Cool new SCNG tech for a cool new generation. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.